ಚಿಕ್ಕಿನ ಮಗಲಲ್ಲ ಅಮ್ಮು ಅಲ್ಲ ಕೇಳನೆ ಲಚ್ಚು. ಓ, ಅಂಚಿದ ಪಾತೆರು ಜಿರಿಯ ಇಕ್ಕೊಂಜ ಅಸಿಸ್ಟೆಂಟ್. ಅಮ್ಮ, ಕೂಚಿ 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 ಮಗ, ಕೂಚಿಲೆ ಅಂಚ. ಎಂಕ್ಲ ವಾಪಸ್ ಇಲ್ಲಗ ಪೋಂದುಲ್ಲ, ಬಲ್ಲಿಗೆ ನಿದ್ರೆ ಅರನುಂಡು. ಹಾಯ್, ನಮಸ್ತೆ ಮಾತೆರೆಗ್ಲ. ಸೊ ಇನಿ ಲೊಕೇಶನ್ ಚೇಂಜ್ ಆತುಂಡು. ದಾಯ ಪಂಡ ಏನ್ ಚಿಕ್ಕಮ್ಮನಾಟಿಗೆ ಬೈದೆ, ಸೌಮ್ಯ ಚಿಕ್ಕಮ್ಮನಾಟಿ, ಪುತ್ತೂರು ಮೊಟ್ಟೆ ತಡ್ಕಾಗ. ಸೊ ಇನಿ ಕಂಪ್ಲೀಟ್ ಬ್ಲಾಗ್ ಮುಯಿಪದನೆ ಬರ್ಕೊಂಡು. ಎಸ್, ಆಯ್ತು. ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರದೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತುಲೆ. ಅಂಚನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಅಂತದ್ದು ಸಪೋರ್ಟ್ ಮಾಡ್ಕೊಳ್ಳಿ ಪನದು ಬಲೆ ಇಂಥ ಬ್ಲಾಗ್ ಶುರು ಮಾಡ್ತದ. ಚಿಕ್ಕಿನ ಮಗಲಲ್ಲ. ತುಳುಟು ಬಾತೇರು ಅಂತ ಹೊರ್ತು ದಾನೆ ಅಪ್ಪನ್ ತುಕ್ಕಣಿಕ್. ಲಚ್ಚು, ಏರ್ ಮಗವು? ಲಚ್ಚು, ಏರು ಅವು? ಏರು ಚಿನ್ನುವ? ಚಿಕ್ಕಿಯತ್ತ ಚಿನ್ನುವ? ಚಿನ್ನು ದೆಂಗ ದೀಪುನಿ ಅಲ್ಲಿ, ದೆಂಗ ದೀಪುನಿ ಅಲ್ಲಿ, ದೆಂಗ ದೀಪುನು ಕೈ ತಾಡಿಟ್ಟು. ಹಾ, ಉನ್ನು ಉನ್ನು ಬಲ್ಲ ಮೆಗ್ದಿ ಬತ್ತನ ಬಲ್ ಕ್ಯಾರತ್ ಕಾಲೆ ಬಿಡು. ಎನ್ನ ಎನ್ನ ಬಾಬಾ ಕೊರು, ಬಾಬಾ ಕೊರು. ಎನ್ನ ಒಂಡೆನ್ನ ಬಾಬಾ, ಎನ್ನ ಬಾಬಾ, ಎನ್ನ ಬಾಬಾ, ಜೋಯಿ ಬಾಬಾ. ಆ ಚಿನ್ನು, ಆ ಜೋಯಿ ಬಾಬಾ. ಐಡಿಡ್ ಫೋಟೋ ಉಂಡದ ಈಗ. ಚಿನ್ನು ಚಿನ್ನು ಇಂದೆ ಕಾರ್ದಿಂಚಿ. ಜೋಯಿ. ಚಿನ್ನು, ಹಲೋ ಪಲ್ಲೆ ಮಗ. ಚಿನ್ನುಗು, ಚಿನ್ನುಗು ಹಲೋ. ಎಂಚಿದ್ರಿಗಲೆ, ಎಂಚಿದ್ರಿಗಲೆ? ಹಲೋ ಚಿನ್ನು. ಆ ಚಿನ್ನು, ಅಮ್ಮು ಅಲ್ಲಲ್ಲಿ ಕೇಳನೆ, ಅಮ್ಮು ಅಲ್ಲಲ್ಲಿ ಕೇಳನೆ. ಲಚ್ಚು, ಓ, ಅಂಚಿದ ಪಾತೆರು ಜಿರಿಯ. ಚಿನ್ನು ಅವು. ಎಂಚಿನ ಮಗ? ಚಿನ್ನು, ಚಿನ್ನು, ಚಿನ್ನು. ಐಟಿಪ್ಪುನೆ ಚಿನ್ನು. ಆ ಕೊರ್ಲ ಇನ್ನು ಚಿನ್ನುಗು, ಚಿನ್ನುಗು ಕೊರ್ಲೆ. ಅಲ್ಲ, ಇರ್ನತ್ತೋ ಅಲ್ಲ. ಚಿನ್ನುಗು ಕೊರ್ಪು ಜಲ್ಗೆ ಅವ ಕೈ ಕಟ್ಟುಡು, ಕೈ ಕಟ್ಟುಂದಿಲ್ಲ. Thank you. ಇತ್ತ ಕೇರುವಲ್ಲ ವಾಪಸ್ ಬರ್ತದೆ. ಆ ಜಕ್ಕೆಲಿ ಕುಲ್ಲು ಅಲ್ಲಿಗೆ. ಆ ಅಲ್ಲ, ಕುಲು ಒಂದು ತುಪ್ಪಲಿತ್ತೆ. ಇಕ್ಕೊಂಜ ಅಸಿಸ್ಟೆಂಟ್. ಚಿನ್ನು ಕೊರ್ಲೆಪ್ಪ, ಬಾಯಿ ಕೊಲ್ಲೆ ಚಿನ್ನುಗು, ಚಿನ್ನು ಕೊಂಜಿ ಬಾಯಿ ಕೊಲ್ಲೆ. ಆ ತಾಯಿ ಬಿಟ್ಲೆ, ತಾಯಿ ಬಿಟ್ಲೆ, ತಾಯಿ ಬಿಟ್ಲೆ. ಆ ತಾಯಿ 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 ತಾಯಿ. ಇಡೆ ಬತ್ತನ ಇಂಚನೆ ಈ ಪೆದೆಲ್ಲ, ಆ ಪೆದೆಲ್ಲಗ, ಆ ಪೆದೆಲ್ಲ, ಈ ಪೆದೆಲ್ಲಗ ಪಾತ ಕೈ ಕಲ್ ಕೈ. ಲಚ್ಚು, ಏರ್ ಬತ್ತೊಂದನೆ? ಏ ಚಿಕ್ಕಮ್ಮನ ಇಲ್ಲಾಗ ಬೈದ ತುಲೆ. ಚಿಕ್ಕಮ್ಮ ಬಿರಿಯಾನಿ ಮಲ್ತೊಂಗ್ಲೇರ್ ಮಗ್ಗಲೆಗೋಸ್ಕರ. ಮಗ್ಗಲೆಗ ಪುಲ್ಲಿಗ? ಪುಲ್ಲಿಗೆಲ್ಲ ಇಷ್ಟ ಬಿರಿಯಾನಿ. ಹಾ, ಅಲ್ಲಿಗೆ ಪಲಾವು, ಬಿರಿಯಾನಿ ಮತ್ತೆ ಇಷ್ಟ ತುಲೆ. ಚಿಕ್ಕಮ್ಮನ ಬಿರಿಯಾನಿ ಸೂಪರ್ ಟೇಸ್ಟ್ ಉಪ್ಪುಂಡು, ದಮ್ ಬಿರಿಯಾನಿ. ತುಕ ಇನಿ ಎಂಚ ಆಪುಂಡು ಪನ್ಪೆ ಬಲ್ಲ. ನನ್ನಲ್ಲ ಆತಿಜಿ ಬಲ್ಲ ಬೇರೆ 7 ಗಂಟೆ ಅಂಡಲ್ಲ. ಅಂಬಲ್ ಬತ್ತು ಜರದ. ಅವನ ಎಂಕಲ ನಾ ಬ್ರ್ಯಾಂಡ್ ಅಮ್ಮ ಹೇರ್ ಆಯಿಲ್ ಅಲ್ ನನ್ನ ಕುಜಲ್ ಕಟಾನ್ ಪರಿಜ್ಜಲಿನ ಲಚ್ಚು. ಹ್ಮ್ ಇತ್ತನೆ ಬಲ್ ಬೋಡಿತ್ತನ ತುಲೆ ಬಲ್ ಬತ್ತಿ ಬೊಕ ಅಮ್ಮು ಬತ್ತಿ ಬೊಕ ಅಮ್ಮು ಅಮ್ಮು ಅಮ್ಮುನ ಬೆರಿಯೇ ಪೋಂದುಲ್ಲ. ದೊಡ್ಡ ಯಂಗ್ ದೊಡ್ಡ. ಎಂಚ ಲಚ್ಚು? ಚಿಕ್ಕಮ್ಮ ಶೋಕುದ ಬಿರಿಯಾನಿ ಮಲ್ತೊಂದುಲ್ಲೇರು. ಆಂಡ ಮಾತ್ರ ಬಾಕಿ. ಆ ಗಮ್ಮ ಪನ್ಪುಂಡು ದಮ್ ಬಿರಿಯಾನಿ. Hi ಕಂದ. ಹಾಯ್ ಕಂದ. ವಸಂತಿ ಅಕ್ಕ. ಹಾಯ್ ಕಂದ. ಚಿಕ್ಕಮ್ಮಗ ಹೆಲ್ಪ್ ಮಂತೊಂದುಲ್ಲೇರ್. ಪ್ರಾಂಕ್ ಗಾಯಿನರು ಬೇರೆ, ಪ್ರಾಂಕ್ ಗಾಯಿನಾರು ಏಳು ಸಾವಿರದ ಮ್ಯಾಟ್ರ್. ಎಂಚ ಪ್ರಾಂಕ್ ಆಯ್ನಿ? ಇತ್ತನಲ್ಲೇ ಇತ್ತನ ಇತ್ತಾರೆ ಎಂಕ್ ಇತ್ತ ಮೈ ಪೂಜೆ. ಸರಿಯಲ್ಲ. ನಾಯಿ ನಾಯಿ ಆ ನಾಯಿ. ನಾನು ಆಫೀಸಿಗೆ ಲಚ್ಚು ಬೈದಳು. ಆ ಮೆಲ್ಲ, ಆ ಮೆಲ್ಲ. ದೆ ಅಮ್ಮಲ ಬೈದೇರು. ಅಮ್ಮ ಕೂಚಿ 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 ಮಗ ಕೂಚಿಲೆ ಅಂಚ. ನಾನು ಎಲ್ಲಿ ಎಪ್ಪನೊಗರಲ್ಲೇ ತೊಗೊಂಬರ್ತದೆ ಇದಕ್ಕೆ ಇನಿಯೇ. ಸುಮ್ಮನಲ್ಲ ಬೈದೇರು ಎಂಗಳೊಟ್ಟಿಗೆ ತುಲೆ ಲಚ್ಚು ಅಂದ್ ಲಚ್ಚುನಟ್ಟಿಗೆ ಸುಮ್ಮನ ಬೈದೇರು. ಲಚ್ಚುಗು ಪದೆಂಜಿ ಕೊರಿಯರು ಸುಮತಿ ಅಕ್ಕ. ತಿನ್ನೊಂದುಲ್ಲಲು ತಿನ್ನೋಡು ತಿನ್ನೋಡು ಆಮ್ ತಿನ್ನೋಡು. ಆ ಫೋಟೋನು ತೂದು ಅಣ್ಣ ಅಣ್ಣ ನನ್ಪುಣೆ ಅಲ್ಲಿ. ಏರು ಮಗ? ಅಣ್ಣ ಅಣ್ಣ ಉಂಡು, ಅಣ್ಣ ಉಂಡು, ಅಣ್ಣ ಅಲ್ಲ ಅಲ್ಲ, ಅಣ್ಣ ಅಣ್ಣ ಅಲ್ಲ. ಆ ಮೂಲ ಉಂಡತ. Ice cream. ಅದೇ ಅವಲ ಅಣ್ಣೆ, ಅದೇ ಅವಲ ಅಣ್ಣೆ. ಆ ಅಣ್ಣೆ. ತಾತ, ಓ ತಾತ. ಎಂಕ್ಲ ವಾಪಸ್ ಇಲ್ಲಗ ಪೋಂದುಲ್ಲ. ಬಲ್ಲಿಗೆ ನಿದ್ರೆ ಅರನುಂಡು. ಅಮ್ಮ ಎಂಚ ಮಗ? ಅಮ್ಮ ಊ, ಊ. ರಡ್ಡು ದಿನ ಬುಡ್ದು ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ. ವಿಡಿಯೋ ಇಂಕ ಬರ್ತೆ ಪೋಯಿನೆ ವ್ಲಾಗ್ ಮಲ್ಪರೆ. ದಾಯೆ ಪಂಡ ಆಲ್ರೆಡಿ ಕಂಟೆಂಟ್ ಪೂರ ಇತ್ತೆ, ನಾ ಇನಿ ಅಪ್ಲೋಡ್ ಮಲ್ತೊಂದಿತ್ತೆ. ಬೊಕ ಎಂಚಿನ ಪಂಡ, ಚಿಕ್ಕಮ್ಮನಡೆಗಲ್ ದಾಯ ಪೋಯಿನ ಪಂಡ, ಎನ್ನ ಮೆಗ್ಗಿ ಏಪಲ್ ಇಲ್ಲಲೆ ಇತ್ತೆ. ಈ ಸಲ ಮಂಜೇಶ್ವರಕ್ಕೆ ಪೋದಿತ್ತೆ. ವಿಘ್ನೇಶ್ ಅನ್ನ ಪಂಡುಲ್ಲೆರ್, ಅರ್ನ ಇಲ್ಲಗ್ ಪೋದಿತ್ತೆ. ಆಯ್ ಅಲ್ಪ ಸ್ಟೇ ಆದಿತ್ತೆ. ಇಜಿನೆಂಗ್ಲೆನ ಓಲ್ಲ ಬೇತೆ ಬಿನ್ನರಿ ಕಟ್ನ ಅಲ್ಪ ಪೂರ ಸ್ಟೇ ಆರೆ ಬುಡುಪುಜೆ. ಅಂಚಾದ್ ಚಿಕ್ಕಮ್ಮನಡೆ ಪೋದು ಅಲ್ಪ ಸ್ಟೇ ಆಯಿನ ಎಂಕಲ್. ಸೊ ಮಸ್ತ್ ದಿನ ಆದಿತ್ತನ ಚಿಕ್ಕಮ್ಮನ ಅಲ್ಪ ಕುಲ್ಲಂದೆ. ಇದು ಬೊಕ್ಕ ಚಿಕ್ಕಮ್ಮನ ಅಲ್ಪ ಸೀದಾ ಎಂಕಲ್ ಆಫೀಸ್ಗೆ ಬತ್ತದು. ಬಾಲೆಲ್ಲ ಬತ್ತಿತ್ತಾಳು. ಸೊ ಬಾಲೆ ಬತ್ತದು ಒಂಜಾತದ ಮಂತ್ಯಕ ಯಾನ್ ಬೇಗ ಪೋಯಾನಿ. ಜಾಸ್ತಿ ವರ್ಕ್ ಎಲ್ಲ ಇಜ್ಜಾಂಡ್. ಸೊ ಯಾನ್ ಪೋಯೆ, ವರ್ಕ್ ಇತ್ತನ ಪಲ್ಯ ಮಾಡೋದು ಪೋಯೆ. ಬೊಕ್ಕ ದಾಲ ಮಂತಿಜಾನಿ ಇಲ್ಲಲು ಸಾಧಾರಣ hair oil orders ಮಾತ ಬರೋನುಂಡು. ಸೊ ಇನ್ನಿತ ಆಫರ್ ಎನಕ್ಲೆ ಗೊತ್ತುಪ್ಪು. ದಾದ ಪಂಡ, ಇಂಚಿನ ಕಮೆಂಟ್ ಏರ್ ಕರೆಕ್ಟ್ ಆದ ಇನ್ನಿತ ಆರ್ಡರ್ ಏತುಂಡು ಪಂಡದು ಕರೆಕ್ಟ್ ಆದ ಗೆಸ್ ಮಾಡ್ತಾರೆ. ಸೊ ಅಕ್ಲೆಗ್ ಗಿವ್ ಅವೇ ಪ್ರೈಸ್ ಲ ಉಂಡು. ಸೊ ಅವು ಇನ್ಸ್ಟಾಗ್ರಾಮ್ ಅಮ್ಮ natural hair oil Instagram page ತೂಲೆ, video ಉಂಡು. ಸೊ ಅವೆಕ್ಕೆ ಕಮೆಂಟ್ ಮಲ್ಪೊಡು. ಮೆದಾಲ ಮಲ್ಲ ಪನ್ಪುನಂಚಿನ ವಿಷಯ ಇಜ್ಜಿ. ಮಸ್ತ್ ಆರ್ಡರ್ಸ್ ಬರೋದುಂಡು. ಸೊ ಅವೆಟ್ ಬಿಸಿ ಅವನು ಪೋಯಿ ಅಂಚಾದ್ ವ್ಲಾಗ್ ಮಲ್ಪೆರೆಗ್ ಆಯ್ಜಿ. ನನ್ನ ಖಂಡಿತ ಡೈಲಿ ವ್ಲಾಗ್ ಪಾಡ್ದು ತುಪ್ಪೆ ಇನಿ. ಜಾಸ್ತಿ ವಿಡಿಯೋ ಮಲ್ಪೆರೆಗ್ ಆಯ್ಜಿ ಎಂಕ್. ಮಾತ ಪನ್ಪುನಿಂಜ ಗೊತ್ತುಂಡ, ವಾಟ್ಸಪ್ ಕೆಲವು ಮೆಸೇಜ್ ಬರ್ಪುಂಡು, ಕಮೆಂಟ್ ಮಾತ ಪನ್ಪುಂಡು. ಇಂಚಿನನೇ ವ್ಲಾಗ್ ಪಂಡ ಪ್ರಾಂಕ್ ವ್ಲಾಗ್ ಜಾಸ್ತಿ ಮನ್ಪುಲಿ, ಡೈಲಿ ವ್ಲಾಗ್ ಬೊರ್ಚಿ. ಉಂದು ಪ್ರಾಂಕ್ ವ್ಲಾಗ್ ಜಾಲಿ ಆಪುಂಡು ಅಂಚ ಇಂಚ. ಕೆಲದಕ್ಕೆ ಕಾಲ್ ಮಂತ್ ಪೂರ ಎಂಕ್ ಸಜೆಷನ್ ಪನ್ಪೆರ್, ಇಂಚ ಮನ್ಪುಲೆ, ಇಂಚ ಯುನಿಕ್ ಆದಿಪ್ಪುಂಡು ಅಂಚ ಇಂಚ ಪಂಡದು. ಬೊಕ್ಕ ಕೆಲವುದಕ್ಕಲು ನಂಬರ್ ಪೂರ ಕೊರ್ದು ಕಂಟೆಂಟ್ ಪೂರ ಇಂಕೆ ಕೊರೊಂದುಲ್ಲೆರ್. ಇಂಚ ಮನ್ಪುಲೆ, ಇಂಕ್ಲ ಒಂಜಿ ಸಂಬಂಧದಕ್ಲು ಉಲ್ಲೆರ್, ಅಕ್ಲ್ ದಾಲ ಮನ್ಪುಜೆರ್ ಪಂಡದು ಕೆಲವು ನಂಬರ್ಸ್ ಮಾತ ಬೈದಂಡ್ ಎಂಕ್. ತೂಕ, ಆಯ್ನಾತ್ ಕಂಟಿನ್ಯೂ ಮನ್ಪೆರೆ ತೂಪೆ. ಬೊಕ್ಕ ಕೆಲವುದಕ್ಲು ಪನೊಂದುಲ್ಲೆರ್ ಕಾಪಿ ಮನ್ಪುನಾಂಡ್. ಆಕ್ಚುಲಿ ತುಳು ಟೇರ್ಲ ಮಂತೊಂದು ಇಜ್ಜೆರ್ ನೆನಪೆ ಗೊತ್ತಿಜ್ಜಿ, ಯಾನ್ ತೂಪುಜಿ ಜಾಸ್ತಿ. ಸೊ ತುಳು ಟೇರ್ಲ ಮಲ್ತೊಂದು ಇಜ್ಜೆರ್ ಪಂಡ ತೆಗೆನ್ನುವೆ. ಅಂಚೆನೆ ಬೊಕ್ಕ ಬೇತೆ ರೀತಿಡ್ ಮನ್ಪುನ ಪಂಡ, ಬೇತೆ ಏರ ಮಂತೊಂದುಲ್ಲೆರ್ ಪಂಡದು ಅಂಚನೆ ಮನ್ಪುನತ್. ನನಲ ಒಂಚೂರು ಯುನಿಕ್ ಆದ್ ಕನ್ನಡ ಏರ ಮಲ್ತೊಂದುಲ್ಲೆರ್ ಏರ ಪಂಡರ್ ಪುದರ್. ಸೊ ಗೊತ್ತುಜಿ ಎಂಕ್. ಸೊ ಎನ್ನ ಅಂಚತ್ ಅಂಚ ಪೂರ ಸ್ಟುಡಿಯೋ ಸೆಟಪ್ ಅಂಚ ಪೂರ ದಾಲೆಜ್ಜಿ. ನಾರ್ಮಲ್ ಅದು ನ್ಯಾಚುರಲ್ ಲೈಫ್ ಪ್ರ್ಯಾಂಕ್ ಉಂದು. ಸೊ ಅಂಚಿನ ವಿಡಿಯೋ ಖಂಡಿತ ಕಂಟಿನ್ಯೂ ಮಲ್ಪೆ. ಸೊ ನಿಕ್ಲೆ ಮಾತೆರೆಗ್ಲ ಇನ್ನಿತ ವ್ಲಾಗ್ ಇಷ್ಟ ಆತ ಪಂದ್ ಎನ್ನಿದೆ. ಇಷ್ಟ ಆದಿತ್ತಿನ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ನನ್ನ ಸಬ್ಸ್ಕ್ರೈಬ್ ಮಂತಿಜಿನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ವಿಜಯ್ ಕವಿತಾಸ್ ಕನ್ನಡ, ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ ಪನೊಂದು ಇನ್ನಿತ ವ್ಲಾಗ್ ನೀಡಿ ಏನ್ ಮಂತಂದ್ರೆ. ಟಾಟಾ, ಬೈ, ಟೇಕ್ ಕೇರ್.